ಈ ಪೊತ್ತುಗಳಿಗೆ ವಿಶಾಲತರು ಪಂಚ ಪರಿಶೋಧನೆ ಮಲ್ಪುಲ ಅಮೃತ ಗಳಿಗನಲ್ಲಿ ಸಿದ್ಯೋಗ ಮತ್ತು ಆತ ಪಂಜುರುಳೆ ಪಂಪಳ ಮುಟ್ಟಲು ಭಯ ಭಕ್ತರ ಪ್ರಾರ್ಥನೆ ನಿಗಮ ಆತ ಭಯ ಭಕ್ತ ಪ್ರಾರ್ಥನೆ ನಿಗಮ ಮಾಡಿತ್ತುಂಡ ಈ ರಾಜ್ಯ ರಾಜ್ಯ ಭಾರತ ದೇವರಿ ಮಾಗನಿಗೆ ಒಡೆಯಾದ ಶಂಕರಾನಂದ ದೇವರ ಮಹಾಪೂಜೆಗೆ ಪರಿಣಮಕ್ಕಾದರು ಬಲರಾಮದೇವರನ್ನ ಆಧಾರವನ್ನು ದುಂಬುರಿಪಾದರು ಸಮಸ್ಥಾನ ಕುಲದೇವರ ಆಧಾರ ಪಡೆದು ರಮ್ಯನ ಚಿತ್ತದವರಿಗೆ ದೀಪಾದರು ವಜ್ರದ ಅರಮನೆ ಕುಶಾತ್ರ ಮೂವತ್ತಾರು ರಾಗಬೆರ್ಮ ಚಿತ್ತದವರಿಗೆ ದೀಪಾದರು ಜಲತೋದನೆ ಚಿತ್ತಿನ ಹಾಗೆಂಬಳದ ಬೆನ್ನೇರು ಮೂರ ವೈದ್ಯರ ಬಲಾಮಣಿಕೆ ಮತ್ತು ರಾಜ್ಯಗೆ ಎದುರತಕ್ಕಂಥ ಹೊತ್ತಪ್ಪ ಹೊರತುಳ್ಳ ಚಕ್ರಮಾಯನ ಆಧಾರವನ್ನು ಪಡೆದು ಅಮೃತಗಳಿಗೆ ಸಿದ್ಧಿಯೋಗಮಪ್ಪ ಅಮೃತಗಳಿಗೆ ಈ ದುಂಬುಡು ಕೂಡ ಅಪರಮಲ್ಪಂದೆ ಅಪರ ಪೂರಮಲ್ಪಂದೆ ಬಸವನ ಭರತನುಡಿಗೆ ಬಂದೆ ಪೂರ್ವಕಟ್ಟ ತೀರ್ಮಾನನು ಪೂರತಕ್ಕ ಧರ್ಮದಯ ತೀರ್ಮಾನಪ್ಪ ಗೊತ್ತೇ ನಮ್ಗೆ ಊರಿಗವ್ರೆ ಬಾಧ್ಯರ ಕಲ್ಕೂರ್ರೆ ಇಂಜಿರುള്ള ಸಮಸ್ಥಾನ ಕಲ್ಕೂರ ಅರಮನೆ ಅರಸ್ಥಾನತ್ತುಂಡ ಸರ್ಕಾರಿ ಮೇಲ್ಮುತ್ತುಂಡ ಎರ್ಮ ಸಮಸ್ಥಾನ ನೂರು ಎರ್ಮ ಸಮಸ್ಥಾನ ತಂತಿರ್ತಂಗಿದೆ ಈ ರಾಜ್ಯಡು ದೇವರ ಪೂಜೆ ಪಟ್ಟಣ ನೂರು ನಾಲ್ಕು ಬ್ರಹ್ಮಕುಲಕ್ಕೂ ತಕ್ಕ ಸರ್ವೇರಿಗಳ ಆರುತಿ ನಮ್ಮದಿನ ಸಮಸ್ಥಾನ ಇಂಜಿರುಳ್ಳ ಸಮಸ್ಥಾನದ ಕಲ್ಕೂರ ಸಮಸ್ಥಾನಂಚ ನಮ್ಮ ಸತ್ಯನ ತಿಂದಿನ ಒಂದು ಸಮಸ್ಥಾನ ನಮ್ಮವು ದಿಕ್ಕುದೇಶಾರಗಪ್ಪಂಡ ಏಳು ರಾಜ್ಯಗಳು ಸಮಸ್ಥಾನ ಇತ್ತು ಈ ಪುತ್ರಗಳಿಗೆ ಮಾಯದ ಒಂದು ಅರ್ಪಿಕೊಂಡು ಬೇರೆಗೆ ಎಡಬಲ ಮಕ್ಕಳು ಬಂದು ಬಾಂಧವ್ಯರಿಷ್ಟ ವ್ಯಕ್ತಿಯಲ್ಲಿ ಕೈ ದೊರಕ ಮತ್ತೆ ಪುತ್ರರಿಷ್ಟರು ಕೂಡ ನಮ್ಮ ಪಾಲು ಮುಹೂರ್ತ ಆಗಿತ್ತು ಕೈ ದೊರಕ ಮತ್ತೆ ಪುತ್ರರಿಷ್ಟರ ಮುಹೂರ್ತದಿಂದ ಸಮಸ್ಥಾನವಾದ ಕೈ ದೊರಕ ಮತ್ತೆ ಪುತ್ರರಿಷ್ಟರಿಗೆ ಸರ್ಕ ಸರ್ವೇರಿಗಳ ಅಂಜನೇ ನಂಬಿ ಸಮಸ್ಥಾನನು ಹತ್ತಾವಾದ ಒಡಬುಟ್ಟು ಆನ ಬೆಳೆದು ಕೊಂಡ ಸೆರಗು ಮುಟ್ಟ ಮರಿಯಗಂದು ಮರಿಗಪ್ಪಂದು ನ್ಯಾಯತ್ತಿ ನಂಬಿ ಸಮಸ್ಥಾನವು ಗಿನ್ನಿ ಮಲ್ಲಿಗೆ ಸರ್ಕ ಸರ್ವೇರಿಗಳ ಸಮಸ್ಥಾನ ಪಾಲನ ಆಯ್ದಕ್ಕ ಮದಿಪುರು ತುಂಬಾ ಕೈನಾಲಿಗೆ ತೃಪ್ತಿ ಕೋಟಾ ಪೇಟೆ ನೂರು ಸಮಸ್ಥಾನ ಕೂಡ ಸರ್ಕ ಸರ್ವೇರಿಗಳ ಉತ್ತಮ ಸ್ಥಾನವು ಜಾತಿ ಕರ್ತವ್ಯ ಮುಹೂರ್ತ ಉದ್ಯೋಗ ಉತ್ತಮ ಸ್ಥಾನವು ಜಾತಿ ಜಾಗ ಮುಹೂರ್ತ ಉತ್ತಮ ಸ್ಥಾನವು ಗ್ರಾಮ ಆಗಣಿಸಿ ಒತ್ತೊತ್ತು ಜಾಗಕ್ಕೆ ಸರ್ಕ ಸರ್ವೇರಿಗಳ ದೇವರ ಮೇಲೆ ಸರಿಗಾ ತೃಪ್ತಿ ಪಂಚಲ್ಲದ ಆಚಾರ್ಯ ತೃಪ್ತಿ ಆಯ್ಕೆ ಮೂಲ್ಯರ ತೃಪ್ತಿ ಏಳೂರು ಪದ್ನಾಲ್ಕು ಪಟ್ಟಣ ನಾಲ್ವರು ವರ್ಮ ಮಾಗಣೆ ಈಶ್ವರ ಗುರುಕರ ಮೋಹನ ಪಟ್ಟಣ ಗುರುಕಾರವರ್ಗದ ಗೋಪಾಲಿಗೆ ಆವು ಬಾರ್ಕೂರು ಮಂಗಳೂರು ಗಡಿ ಮತ್ತು ಬಾರ್ಕೂರು ಗಡಿ ಏಳೂರು ಪದ್ನಾಲ್ಕು ಪಟ್ಟಣವು ಒಡಿಯಗಂದಿ ಒಡಿಗಂದಿ ನ್ಯಾಯತ್ತಿ ತಕ್ಕ ಸರ್ವೇರಿಗಳ ನಂಬಿ ನಾಲ್ಕರಿಗೆ ಇದು ಪೂಜಾರಿ ಏಕರ ಪೂಜಾರಿ ಅಪ್ಪತ್ತಾರಿ ಸಾಲಗಳ ಪೂಜಾರ ಕೈಗೊಳಕು ಆವು ಬಾರ್ಕೂರು ಪಟ್ಟಣ ಮಂಗಳೂರು ಗಡಿ ಬಾರ್ಕೂರು ಗಡಿ ಅಪ್ಪತ್ತಾರಿ ಸಾಲಗಳ ಪೂಜಾರ ಹತ್ತತ್ತಾರಿ ಸಾಲಗಳ ಪೂಜಾರಿ ತಕ್ಕ ಸರ್ವೇರಿಗಳ ನಾಲ್ಕರೈತೆ ದರ್ಶನ ನಮ್ಮವು ಆವು ನಾಲ್ಕರೆ ಮಾಡ ತೀರ್ಮಾನ ಕಟ್ಟಿ ಮಾಯದ ಮುಖ್ಯಸ್ಥರ ನಾಲ್ಕರೆ ಒತ್ತು ಜಾಗ ತಕ್ಕ ಸರ್ವೇರಿಗಳ ನಾಲ್ಕರೆ ಆಯಿರಕ್ಕಾಣ ಮದುಕು ದುಂಬಾವಳದನ ಊರುಗಾರೆ ಮಧ್ಯರೆ ತಲುಪುರೆ ನಿಂಜಿರೋದ ಸಮಸ್ತಾನ ತಲುಪುರೆ ಸಮಸ್ತಾನ ಸಪ್ತ ಸಮಸ್ತರೇ ಸೋಮವಂತಗಳಿಗೆ ಮುಹೂರ್ತ ಆವುದು ಸತ್ಯ ಸಾನ್ನಿಧ್ಯದ ಬಲವಾಗಿ ಪ್ರಾದ ಸತ್ಯ ಸಾನ್ನಿಧ್ಯ ಶುದ್ಧ ಮುತ್ತಿಗೆ ಬಲ್ಪ ದೂರದ ಒಂಜಿ ಪತಿಮಾನದ ಸಾನ್ನಿಧ್ಯ ಪ್ರಾದ ತಕ್ಕದ ಎಳ್ಳೆ ಕೊಲ್ಪ ಹುರಿಯನ್ನ ಜಲ ಕಮ್ಮಿ ಏಳು ಶುದ್ಧ ಬಲ್ಪವರು ಮಾಯದ ಒಂಜಿ ಸುತ್ತ ಐದರ ಪಾಡ್ತಾರೆ ಏಳು ಜಲದ ವಜ್ರ ಅದು ಹಸ್ತಕೈತಿ ತೆಗೆದುಕೊಂಡು ಸ್ವಾಮಿ ಮನ್ಪತ್ರ ಭಯಭಕ್ತರ ಪ್ರಾರ್ಥನೆ ಸಾನ್ನಿಧ್ಯರು ಬರ್ತಾರೆ ಮಲ್ತಿನ ಪ್ರಾರ್ಥನೆಗೆ ಮಾಯ ಕೇಳಿಕೊಂಡಿಯೇ ಮಾಯ ಸಾನ್ನಿಧ್ಯದ ಗುಡಿಯ ನ್ಯಾಯಸ್ಥಾನವೂ ಮತ್ತೆ ನ್ಯಾಯಸ್ಥಾನ ಪಡೆಯುವ ನಾನು ಕೂಡ ಮಲ್ಲೆ ಬಾಪುಡಿ ಸೇರಿದ ಪತ್ರ ಮಲ್ಲೆ ಆಡಲ ಈ ಪತ್ರದಲ್ಲಿ ತಿರುಗಿ ಎಂಬುದಾನಿ ದಾರವದಾಸ ಬಂದು ದಾಯಕ ಕೂಡ ಅದು ಕಷ್ಟೋಗ ಇಷ್ಟೋಗ ಅಂತತ್ರ ಮಾಯ ನ್ಯಾಯಕ್ಕೆ ನಾನು ನಿನ್ನ ಮಾಯ ಚಿಕ್ಕದು ತಿರುಗಿರ್ತೀನಿ ವಿಚಾರ ಹೋಗಿ ನಾನು ಅಪ್ಪನ ಗುಟ್ಟು ಬಾಲ್ಯ ಗೊತ್ತುಂಟಿಗೆ ಬಾಲ್ಯದ ಗುಟ್ಟು ಅಪ್ಪಡಿ ಇತ್ತಿಲ್ಲಕ್ಕನೆ ನಾನು ಪಂಚ ಪದಕ್ಕೆ ಹತ್ತು ಗುಡಿ ವಾಂತನ ಆಯ್ದ ಹೊತ್ತು ನ್ಯಾಯ ಬತ್ತು ಕಾಲೋಡು ಕಾಲೋಡು ಗೊತ್ತಿಲ್ಲ ಸತೀನೋಗದ ಸೇವೆ ಎಲ್ಲ ಆಗ್ತದೆ ನಾನು ನಂಬಿ ನಚ್ಚಿನ ಸಂಸಾರ ತಿಂದು ಇಲ್ಲದ ಮನೆತನದ ಒಂದು ಸಂಸಾರ ಪಡ್ಲ ಸೆರಗ ನಾನೇ ಕುಟುಂಬ ಒಂಜಿ ಇವಾಗ ಮಾಯ ಒಂಜಿ ಭಾಗ್ಯ ಕೊಡ್ದು ನಾನು ಮಾಯನೇ ಯಾರು ಒಂಜಿ ಆತ್ಮದಲ್ಲೇ ಮಹಾತ್ಮ ಪಗ್ಗಾದ ಪ್ರೇರಣೆ ಕೊಡ್ಲಿ ಬಂಡಲ್ಲ ತಪ್ಪ ಅಂದ ನಾನು ನಿಕ್ಕ ಒಂಜಿ ಗಿಂಡ ಪೇರು ಕೊರಡು ಬಂಪಿನ ಒಂಜಿ ಆ ನಂಬಿಕೆ ಭಯ ಬರ್ತೀನಿ ತುಂಬುದಿ ಒಂದು ಇಡೀ ಕುಟುಂಬ ರಾಶಿ ಮಲ್ಪಾದು ಗ್ರಾಮ ಕರೆಕ್ಟ್ ಜಾಗ ಜಾಗ ಮುಹೂರ್ತ ಮಲ್ಪಾದು ಸಂತೋಷ ಒಂಜಿ ಗಿಂಡ ಪೇರು ಸಂದಾಯ ಮಾಡ್ಕೊಂಡು ಬರ್ತೀನಿ ನಂಬಿಕೆ ಭಯ ಬರ್ತೀನಿ ತುಂಬುದಿ ಪ್ರಕಾರ ಈ ದಿನ ಮಾಯದ ಕೊಟ್ಟಿಗೆ ಸಂದಾಯ ಮಾಡ್ಕೊಂಡು ಬಂದಿರ್ಲಿ ಅಂಚನೆ ಸಂದಾಯ ಮಾಡ್ಕೊಂಡು ಒಂಜಿ ಕೊಟ್ಟು ವೇಳೆಗಳಿಗೆ ಬಂದಿರ್ಲಿ ನಾನು ಒಂಜಿ ತೆರಿದ ಹೊರಬ ತಿರಿಯಲಿನ ಮಾನವೇರು ಉಪ್ಪು ಕೊಂಚ ತಿಂಪಿನ ಮನುಷ್ಯ ಜನಾಂಗ ಅಂಚಿತನ ಮಾನವೇರು ಅನೇಕ ತರದ ಹೆಚ್ಚು ಕಮ್ಮಿ ಏರು ಪೇರು ಲವಲೇಶದ ತಪ್ಪಿಸಲ್ಲ ಮಾಯಡು ಸಣ್ಣ ಬರ್ತಂದೆ ಮಿತ್ತುಗಾವೆ ತಕ್ಕಲಿನ ಒಂಜಿ ಮಾಯದಾಯ ಕಟ್ಟೆಗೆ ಮೇಲೆ ಏಳು ಭಾಗದಾತು ಲೋಪದೋಷ ಬರ್ರೆ ಬಿಡಲಿಲ್ಲಕ್ಕ ಈ ರಾಜ್ಯದ ದೇವರನ್ನ ಚಿತ್ವಗಾಪಿ ಲೆಕ್ಕಲ ಮಂಡದ ಮಹಾತ್ಮೆಗಾಪಿ ಲೆಕ್ಕಲ ಮಾಯಾ ಸಾನ್ನಿಧ್ಯಗಾಪಿ ಲೆಕ್ಕಲ ನಂಬಿನಂಚಿನ ಸಂಸಾರದ ಏಳಿಗೆ ಗಾಪಿ ಲೆಕ್ಕ ಪತ್ತೆ ಗಾಪಿ ಲೆಕ್ಕ ಮಾಯ ಪೊರ್ಲು ಪೊಲಿಕೆ ಮಲ್ಪೊಂಬತ್ತು ನಾವು ಪತ್ತೆ. ಮೂಲಿಗರ್ರೆ ಬಾಧ್ಯರೆ ಕಲ್ಪುರ್ರೆ ನಿಂಜೂರ್ಲ ಸಮಸ್ಥಾನದ ಕಲ್ಪುರ್ರೆ ಸಮಸ್ಥಾನದ ಕಲ್ಪುರ್ರೆ. ಸ್ವಾಮಿ ಬಂದಿದ್ರು. ಸತ್ಯದ ಮುಟ್ಟುಡುತ್ತದೋ ಧರ್ಮತ್ತಿನ ಮಂಜಿ ಪ್ರಾರ್ಥನೆ. ನಿಜ. ಆ ಸತ್ಯ ಮದಿಪು ಸತ್ಯ ಮದಿಪು ಮದಿಪಾಕೆನೆ ಮಾಯ ಮಾಯ ಬಿಜುಡೆ ಮದಿಪು ಆನೆ ಬಿಜುಡೆ ಅಂಕುಶು. ಸತ್ಯ. ಮದಿಪೇ ಮಣ್ಪತ್ರ ಮಾಶೇಷನ ಮಂಜಿ ತರೆ ಮಾಯನೆ ಮಣ್ಪತ್ರ ವಜ್ರ. ಸತ್ಯ. ಪರಶುರಾಮ ಸೃಷ್ಟಿ ನಾಲ್ಕಂಗೆತನು ಮತ್ತೆಡು ಭೂತಾಳ ಪಾಂಡ್ಯನ ಮಂಜಿ ಕಟ್ಟು. ನಿಜ. ಯಾವ ರಾಣಿ ಕಾಲಡು ನಿಂಜುರುಲ್ಲದ ಮನತನ ಏನಿಗ ಆತುಂಡು. ಸತ್ಯ ಬಂದಿರ್ಲಿ. ಈ ಸಮಸ್ಥಾನ ಪೂರ್ವದ ಗುರು ಹಿರಿಯರ ಬೆರಳಿ ಯಾವ ರಾಣಿ ಕಾಲು ಸತ್ಯ ಬಸದ ಯಾನು ಮಾಯನ ನಂಬುದು ಕಾಲ ಏತಾದನು ಸಮಸ್ಥಾನ ಪಾಡ ತರ ಏತಾದ ಪೋತುಂಡು. ರಾಮರ ಪಟ್ಟಿಡಿ ಏರು ಬರೆ ನಿಂತಿಲ್ಲಗಲ್ಲ ಯೋಚನದ ಭಾಗ ತೀರ್ಮಾನವು చెప్తుండ ಸಮಸ್ಥಾನ ಬಾಳ ಯೋಗ ಸಮಸ್ಥಾನ ಭಾಗ್ಯತ್ವ ಸತ್ಯಗೂ ಆತ್ಮದಲೆ ಮಹತ್ವಕ್ಕೂ ಜ್ಞಾನದಲ್ಲಿ ಸೂಚನೆ ಕೊಟ್ಟು ನಿಜ. ಪ್ರೇರಣೆ ಭಕ್ತಿ ಪ್ರಕಾರರು ಪೂರ್ವದ ಗುರು ಹಿರಿಯ ನಮ್ಮನ್ ಮತ್ತು ಸತ್ಯನನ್ನು ತಾಗುಂಟು ರಾಜಸ್ಥಾನ ಕೂಡ. ಸತ್ಯ ಬಂದಿರ್ಲಿ. ಯೋಗ ಎಂಕಲಗಿತ್ತಿನ ಭಾಗ್ಯ ಮಾಯೋಗಿತ್ತಂಡ. ನಿಜ. ಗಿಂಡದ ಪೇರು ಬಂಡಿದ ಬಲಿ ನೇಮ ಸಿರಿಸಿಂಗಾರ ಹೋಮ ನೇಮದ ಮೆಚ್ಚಿನ ಸೇವೆಯನ್ನು ಸಂದಾಯದ ಬಲ್ಪಾದು ಪಾಪದ ಕಣ್ಣಿಡು ಸತ್ಯದ ಅರ್ತಿ ಪೊರ್ಲು ತೂದು. ಸತ್ಯ ಸತ್ಯ. ದೈನ್ಯ ನಟ್ಟಡು ಬಂಡಡೆ ಮುಟ್ಟುವ ತೀರ್ಮಾನಕ್ಕೂ ಸೂಚನೆ ಬರ್ತದೆ. ನಿಜ. ರಾಜ್ಯನು ಎಡಬೊಟ್ಟು ಮುಹೂರ್ತಮಲ್ಪ ಆದ ಸೇವೆಗೆ ಜತ್ರ ಜತ್ರ ಕೊಟ್ಟು. ಸತ್ಯ. ಕಾರ್ಯಾರ್ಥ ಆಯಿನುವಂತೆ ಆವಿರ ನಂಗೆ ದಿನ್ಯವು. ಸತ್ಯ ಬಂದಿರ್ಲಿ. ಸಮಯ ನಮರು ಕಾಪುಜಿ, ಸಮಯದೇ ನಮ ಕಾಪುಜಿ. ನಿಜ. ಅಂಚಾದಪ್ಪನ ಕಟ್ಲೆ ತುಂಬದ ಬಿರಾವೆರೆಗ್ಲಾಂದು ಬಿರದ ತುಂಬಾವೆರೆಗ್ಲಾಂದು. ನಿಜ. ಗಂಧ ಪಿಂಗಾರ ಸಾನ್ನಿಧ್ಯೋಡ ಕೊಡಿಯಡಿಟ. ಕೊಡಿ. ಕೊಡಿಯಡಿಟ. ಅಂಚಾದಪ್ಪನಗ ಈ ಕೊಡ್ತುಡು ಭಕ್ತಿದ ಒಂಜಿ ಪ್ರಾರ್ಥನೆ ಪಾಡ್ಲಿ ಸಾವಿರ ಬರಂದ ಒಳ್ಳಿ ಬಂಗಾರ ಮಾಯದ ಪಾಳು ದಾಂತೆ ಪೊಣ್ಣು ನಾಡಲ ಉಂಡಿದ ಕೃಪ ಗಿಂಡದ ನೀರು ಸರ್ವಲಂಕಾರ ಸಂಬಂಧಪಟ್ಟ ಚಿತ್ರ ಮಾಯದ ಮನಸ್ಸು ಮರಬಂಡರು ಕಾಮದ ಹಸ್ತಗಟ್ಟಿಸಿರು ಮಾಯ ಮದುವೆ ಯಾರು ಪಾಡಿ ಕಜಗಂಬ ಏಡಿ ಕುತ್ತಾಳ ಚಪ್ಪರು ಮಾಯ ಪೂರ್ವಿ ಸಮಸ್ಥಾನ ಸಂದರ್ಭತಕ್ಕ ಸೇವೆಗೆ ಎಡಬಲ್ಕೊಂದು ಬರಲ ಪಂಜುಳ್ಳೇ ಪಟ್ಟಣ ಮುಟ್ಟುಗು ಭಕ್ತಿರ ಪ್ರಾರ್ಥನೆ ಆದ ಭಯ ಭಕ್ತಿರ ಪ್ರಾರ್ಥನೆ ನಿಗಲ ಪಾಡಿದ ಅಮೃತಗಳಿಗೆ ನಮ್ಮ ಪಾಲು ಸಿಕ್ಯೋಗ ಬಂದು ಒಂಜಿ ರಾಜ್ಯ ನೂರು ಪಾಲು ನಡುವಿರಲ್ಲ ಏರು ಬಂಡರ ಗಮನ ಏರು ಬಂಡರ ಗಮನ ಏರು ಬಂಡರ ಗಮನ.